ಕದ್ರದ ಶ್ರೀ ಮಂಜುನಾಥೇಶ್ವರ ದೇವಸ್ಥಾನಡು ಬ್ರಹ್ಮಕಲಶದ ಕಾರ್ಯಕ್ರಮ ನಡೆದಿದ್ದು ಐತಾರ ಕಾಂಡೆ ಗೋಮುಖ ಸನ್ನಿಧಿ ಪ್ರಧಾನ ಹೋಮ ಅಭಿಷೇಕ ದೇವಸ್ಥಾನದ ಮುಗುಳಿಗು ಕಲಶಾಭಿಷೇಕ ನಡಪಾಯರು. ಕದ್ರದ ಶ್ರೀ ಮಂಜುನಾಥೇಶ್ವರ ದೇವಸ್ಥಾನಡು ಬ್ರಹ್ಮಕಲಶ ಅಭಿಷೇಕ, ಮಹಾದಂಡ ರುದ್ರಾಭಿಷೇಕ, ಮಹಾರುದ್ರಯಾಗದ ಧಾರ್ಮಿಕ ಕಾರ್ಯಕ್ರಮ ನಡೆದಿದ್ದು ಐತಾರ ನಾಲ್ನೇ ದಿನದ ಕಾರ್ಯಕ್ರಮ ಅಟ್ಟಣೆ ಆಗಿತ್ತು. ಕದ್ರ ಜೋಗಿ ಅರಸೇರು ಶ್ರೀ ರಾಜರ್ ನಿರ್ಮಲನಾಥ್ ಜಿ ಇತ್ತದು ದೇರೆಬೈಲಿ ವಿಠಲದಾಸ ತಂತ್ರಿಯರ್ನ ದುಂಬಾಳ್ತಿಡು ಗೋಮುಖ ತೀರ್ಥೋಡು ಪ್ರಧಾನ ಹೋಮ ಪೂಜೆ ನಡಪಾಯರು. ಶ್ರೀ ಮಂಜುನಾಥ ದೇವರನ ಗುಂಡದ ಗೋಪುರದ ಮುಗುಳಿಗು ಕಲಶಾಭಿಷೇಕ ಮಲ್ತೇರು. ಮಧ್ಯಾಹ್ನ ದೇವರಿಗೆ ಮಾ ಪೂಜೆ ಮಲ್ತೇರು. ಊರ ಪರ ಊರುಳಿನ ಪಾಕಜನ ಭಕ್ತರು ಪಾಲ್ದೆ ತೊಂಡಿರು.